ವಾಣಿಜ್ಯ ಸಿಲಿಂಡರ್ಗಳ ದರ ಏರಿಕೆ, ಗ್ಯಾಸ್ ಸಿಗದೆ ಸಮಸ್ಯೆ ತಾರಕಕ್ಕೇರ್ತಾ ಇರುವಂತಹ ಉಡುಪಿಯ ಬಹುತೇಕ ಹೋಟೆಲ್ಗಳು ಬಾಗಿಲು ಹಾಕಿವೆ. ಅವರಿಗೆ ಗ್ಯಾಸ್ ಸಿಗದೆ ಹೋಟೆಲ್ ನಿರ್ವಹಣೆ ಮಾಡಲು ಕಷ್ಟವಾಗ್ತಾ ಇದೆ. ಒಂದೆಡೆ ಹೋಟೆಲ್ ಮುಚ್ಚಿದ್ರೆ ಇದರ ದೊಡ್ಡ ಎಫೆಕ್ಟ್ ಆಗ್ತಾ ಇರುವುದು ಮಾತ್ರ ಮೀನು ಮಾರುಕಟ್ಟೆ ಮೇಲೆ. ಸದ್ಯ ಮಾರುಕಟ್ಟೆಗೆ ಮೀನು ಬಂದರೂ ಕೂಡ ಬಿಕ್ರಿ ಆಗ್ತಾ ಇಲ್ಲ. ಹೋಟೆಲ್ನವರು ಮೀನು ಮಾರುಕಟ್ಟೆ ಎತ್ತ ಮುಖವೇ ಹಾಕ್ತಾ ಇಲ್ಲ. ಇದಕ್ಕೆ ಕಾರಣ ಹೋಟೆಲ್ ಬಂದ್ ಆಗಿರುವುದು. ಈಗ ಉಡುಪಿಯ ಮೀನು ಮಾರುಕಟ್ಟೆಗಳು ಬಿಕೋ ಅಂತ ಇವೆ. ಇಲ್ಲಿರುವಂತಹ ಮಹಿಳಾ ಮೀನು ಮಾರಾಟಗಾರರು ತಮಗೆ ವ್ಯಾಪಾರವೇ ಇಲ್ಲ ಎಂದು ನೊಂದು ನುಡಿದಿದ್ದಾರೆ. ಇನ್ನೆಷ್ಟು ದಿನ ಈ ಕಷ್ಟ ಎಂದು ಮೀನುಗಾರ ಮಹಿಳೆಯರು ತಲೆ ಮೇಲೆ ಕೈ ಹೊತ್ತುಕೊಳ್ತಿದ್ದಾರೆ. ಸದ್ಯ ಕೇರಳಕ್ಕೆ ರಫ್ತು ಆಗ್ತಾ ಇದ್ದ ಮೀನು ಕೂಡ ಬಂದಾಗಿದೆ. ಪ್ರತಿದಿನ ಲಕ್ಷಾಂತರ ರೂಪಾಯಿ ಮೀನು ಹೋಟೆಲ್ಗಳಿಗೆ ಮಾರಾಟವಾಗ್ತಾ ಇತ್ತು. ಅದಕ್ಕೂ ಕೂಡ ಹೊಡೆತ ಬಿದ್ದಿದೆ ಅಂತಾರೆ ಮೀನುಗಾರರ ಮಹಿಳೆಯರು. ಪ್ರತಿ ಮೀನಿನ ದರದಲ್ಲಿ 100 ರಿಂದ 200 ರೂಪಾಯಿ ಇಳಿಕೆಯಾಗಿದೆ. ಸದ್ಯ ಎಲ್ಲಾ ಸಮಸ್ಯೆ ದೂರವಾಗಿ ಯಥಾಸ್ಥಿತಿ ಮುಂದುವರಿಯಲಿ ಎನ್ನುತ್ತಾ ಇದ್ದಾರೆ ಅವರು. ಅದೇ ಕಾಡೆ ಬತ್ತದ ಒಂಜೆಂಕಲೆ ಹೋಟೆಲ್ದ ಗಿರಾಕಿ ಮಲ್ತುಂಡು ಆಗಲೆ ಪುನಪೆರ್ ಮೀನು ಇತ್ತೆಂಕಲೆ ಮೀನುಗಳ ರೇಟ್ಲ ಕಮ್ಮಿ ಉಂಡು. 300 ರೂಪಾಯಿ ಮಾರ್ರ ಮಗಡೆ 250 250 ಮಾರುಂಡು ಬೊಕ 300 ಮಲ್ಲ ಬಂಗಡೆ 300 ಮಾರುಂಡು ಬೊಕ ಮಸ್ತ್ ಹವಾ ಕಡೆ ಉಂಡು. ಇತ್ತೆಂಕಲೆ ಒಂಜಿ 20 kg ಮೀನ್ ಮಾರೊಂದಿನಡೆಗ್ ಇತ್ತೆ ಖಾಲಿ 10 kg ಸೇಲ್ ಆಪುಜಿ 10 kg ಒಂದತ್ತೆ ಕೊನಕ ಅವ್ಲ ಖಾಲಿ ಸೇಲ್ ಮಲ್ಪೆರೆಗಲೆ ಆಪುಜಿ. ಎಂಕಲೆ ಹೋಟೆಲ್ದಾಗಲೆ ಆಯ್ನಾತ್ ಬೇಗ ಎಂಕಲೆ ಅಗಲೆ ಒಂಜಿ ದಾದಾಂಡಲ ಅವಸ್ಥೆ ಮಲ್ತುದು. ಎಂಕಲೆ ಆಯ್ನಾತ್ ಎಂಕಲ್ನ ನಮ್ಮ ಇಂಡಿಯ ಉಡುಪಿ ತಾಲೂಕು ಎಂಕಲೆ ಒಂಜಿ ಆಯ್ನಾತ್ ಬೇಗ ಹೋಟೆಲ್ದಾಗಲೆ ಗ್ಯಾಸ್ ವ್ಯವಸ್ಥೆ ಪೂರ ಮಲ್ಪೊಡು. ಎಂಕಲ್ಲ ಮಗರಗ್ಲು ಪೂರಗ್ಲ ಮಹಿಳೆಯರಗ್ಲು ಒಂದ್ ಪಾಡುವ ಮಸ್ತ್ ಇತ್ತೆ ಮೀನು ಹೋಟೆಲ್ದಾಗಲಿ ಇತ್ತಂಡ ತೋಟ ಕುಲ್ಲುಜ ಕಾಂಡೆ ಮಾರ್ದೆಗ್ ಪೋಪಿನಿ ಅಂಚನೆಗಲೆ ಏಂತಲ ಆಯ್ನಾತ್ ಬೇಗ ಐಕಿ ದಕ್ಕತ್ತಿನ ಅವಸ್ಥೆ ಮಲ್ಪೊಡು. ಕೆಲಗಲೆ ಜಾಗಜ್ಜಿ ಮಲ್ಲ ಮಲ್ಲ ಬಿಡ್ಲಿಂದಾಗಲೆ ಆಗಲಿ ಗ್ಯಾಸ್ ಪಾಡ್ರೆ ಆಪುಜಿ ನಿಕ್ಕಲ್ ಪಾಡ್ರೆ ಆಪುಜಿ. ಒಂದು ಕೆಲವೊಂದು ಜಾಗದಲ್ಲಿ ಒಂದಂತೆ ಪಾಡ್ದಿತ್ತು ಜನಕ್ಕೆ ಕಷ್ಟ ಕಟ್ಟು ಮಲ್ಪೆರೆ ಬಲ್ಲಿನೊಂದು ಅಗ್ಲ ಅವಸ್ಥೆ ಮಲ್ತೊಂದು ಉಳ್ಳೇರು.